ತವ ಬೆಚ್ಚಂಡು ನೆಕ್ಕಿತ್ತೆ ಪ್ಯೂರು ಖಾರದ ಎಣ್ಣೆ ಬಾಡ್ಗ ನಿದ್ರೆ ಆಗ್ತದೆ ಎಲ್ಲ ಆಗಿಡು ಮಧ್ಯಾಹ್ನದ ಒಣಸಲ ಸೂಪರ್ ನೀವು ಟ್ರೈ ಮಾಡ್ಕೊಳ್ಳಿ ಸಿಂಪಲ್ ರೆಸಿಪಿ ಈಗಲೇ ದಾಳ ಬಿಡ್ಬೇಕು. ವೆಲ್ಕಮ್ ಬ್ಯಾಕ್ ಟು ದಿ ಚಾನಲ್ ಶಟರ್ಬಾಕ್ಸ್ నేను చలో పరకుల్లా సో ನಮ್ಮ ಬೊಲ್ಜೆಡ್ದು ಅಕ್ಕ ಎಟ್ಟಿ ಕಟ್ಬಿಡ್ತಾರೆ ಮುಲ್ತೋಲಿ ಕೆಲವು ಎಟ್ಟಿಂಡು ಮಿಕ್ಸ್ ಉಂಡದು ಪೂರ ಸೊ ನೆಟ್ಟತ್ತೆ ಏನಾದ್ರು ಬಂಡ ಒಂದು ಸ್ಪೆಷಲ್ ಕರಿ ಬರ್ತಲ್ಲ ಲಾಸ್ಟ್ ಕ್ಯಾಂಪಿಂಗ್ ಮಾಡಿದ್ದ ನಮ್ಮ ಜ್ಯೂಸಿ ಕೊಕೊನಟ್ ಕರಿ ಪ್ರಾನ್ಸ್ದ ಕರಿ ಮಾಡ್ತೇವೆ ಅವು ಇಂಚೊಂದು ಬರುತ್ತೆ ಒಂತೆ ಫ್ರೈಗೆ ದಿಕ್ಕ ಮಲಮಲ್ಲಿ ಎಟ್ಟಿ ಫ್ರೈಗೆ ಜಿಪ್ಪುಗಣ್ಣ ಬರೀ ಫ್ರೈಗೆ ಪಡ್ಗ ಕಿನಿಂಗ್ ಎಟ್ಟೈക്ക് ಸೂಟಪ್ ಒಂದು ಫಸ್ಟ್ಗೆ ಬೇರೆ ಬೇರೆ ಮಲ್ಪುಗ ಮಲಮಲ್ಲಿ ಎಟ್ಟಿ ಪೂರ ಫ್ರೈಗೆ ಪಾಡ್ಗ ಹೊಲಿದಿದ್ದು ಮಲೆ ಎಟ್ಟಿ ಒಂದು ಮಂಡೆ ಮಾತ್ರ ದಾ ತಿಂಬಂದಿ ಬಾಕಿದ ಇಟ್ಟಿ ಪೂರ ಕಿನಿಂಜ ಪೂರ ಒಂದು ಪೂರ ಫ್ರೈಕ್ ಪಾಡ್ಗ ಆಯ್ತು ಮಲ್ಲ ಕಿನಿಂಜ ಎಟ್ಟಿ ಪೂರ ನಮ್ಮ ಖಜಿಪ್ ಮಲ್ಪುಗ ಖಜಿಪ್ ಪ್ರಾನ್ಸ್ ಪೂರ ಕ್ಲೀನ್ ಮಲ್ತಾಂಡು ಮುಲ್ಪ ತೋಲಿ ಈತಾಯಿನಿ ತಿನಿತಾಯಿನಿ ನೀರು ಪೂರ ಆಜಿನ ಮಕ್ಕೈಕ್ ದಾಲಜಿ ಉಪ್ಪುಲ ಮಂಜೊಲ್ಲ ಪಾಡ್ದು ಕಾಯಿ ಮುಂಚಿ ತಾರದ ಬೇರೆ ಮಲ್ದನತೆ ಸ್ವಲ್ಪ ಹಾಂ ತಾರದ ಪೇರು ಮಲ್ತಂದು ಆಯ್ತಾ ಬೊಕ್ಕ ಪೆಪ್ಪರ್ ಪೊಡಿ ಆತೆ ದಾಲಚ್ಚಿ ಪಟ್ಟ ಹಾಪುಂದುಳೆ 10 ನಿಮಿಷ ಹಾಪು ಅಂಚನೆ ಬೊಲ್ಜೆಡ್ದು ಕೂಡ ಮೀನು ಗಂದಿತ್ತು ಅವೇನು ಪುಳಿಮಿಂಚಿ ಅಮ್ಮಿ ಬೂತಾಯಿ ಪುಳಿಮಿಂಚಿ ನಮ್ಮಿನ ಬೂತಾಯಿ ಪುಳಿಮಿಂಚಿ ಬೊಕ್ಕ ಟೊಮೆಟೊ ಸಾರು ಅವು ಎಲ್ಲ ಗೆಡ್ಡೆ ಒಂದು ಇದು ಎಲ್ಲ ಕಾಂಡೆ ಗೆಡ್ಡೆ ಗೊಂಗೂರು ಕಪ್ಪೆ ಗೊಂಗೂರು ಕಪ್ಪೆ ಸೆಕ್ಯಾಪುಂಡಿ ಇದಕ್ಕೆ ಸೆಕ್ಯಾಪುಂಡಿ ಪಾಪಗೆ ಹಾಂ ಅದೇ ಸೆಕ್ಯಾಪುಂಡಿ ಅಕ್ಕಿ ಉಳ್ಳೋದು ಅಕ್ಕಿ ಸಣ್ಣ ಮುರುಳು ಶುರು ಅನ್ಪುಗ ನೀನು ದಾಲ್ ಜಾಸ್ತಿ ಮ್ಯಾರಿನೇಷನ್ ಬಿಡ್ಸಿ ಬೊಕ್ಕ ಮ್ಯಾರಿನೇಷನ್ ಮತ್ತು ಜಾಸ್ತಿ ಬರ್ ದೀರಲ್ಲಿ ಬಲ್ಲಿ ಯಾಕೆ ಉಪ್ಪು ತಲೆ ಕಣ ಬೇಕು ಏದು ಹೋಗೋಣ ಒಂದು ಸ್ಪೂನ್ ಪಾಡ್ಲಿ ಒಂದು ಇದೆಯಾ ಹಾಂ ಪಾಡ್ಲಿ ಬಿಡ ಒಂಚೂರು ಅರ್ಧ ಪಾಡ್ಲಿ ಅರ್ಧ ಹಾಂ ಯಾವ ಬೊಕ್ಕದ್ದು ಬೊಕ್ಕ ಮಾಡೋಂಗ ಅಂತೇನೆ ಮಂಜೊಲ್ದ ಪೊಡಿ ಒಂದು ಒಂಜರ ಸ್ಪೂನ್ ಪಾಡ್ಲಿ ಒಂದು ಯಾವ ಯಾವ ನೀನು ಮಿಕ್ಸ್ ಮಾಡ್ಬುಗ ಮಿಕ್ಸ್ ಮಾಡ್ತೀನಿ ಅಪ್ಪಗನೆ ಅಯ್ಯ ಕಮ್ಮಿ ಅಂಡದು ಸರಿ ಉಪ್ಪು ಉಪ್ಪು ಒಕ್ಕದಕ್ಕ ತೆನೆಗೆ ದಾಲ್ ಹಚ್ಚಿ ತಾರದ ನೆಂಡು ಫಸ್ಟಿಗೆ ಚೂರು ಫ್ರೈ ಮಾಡ್ಕೊಂಡಿದ್ದೇನೆ ಒಂದು 2 ನಿಮಿಷ ಜಾಸ್ತಿ ಎಟ್ಟಿನ ಬೇಪರವಲ್ಲಿ ಓವರ್ ಕುಕ್ ಕಾಣ ರಬ್ಬರ್ಲ ಕಾಕೊಂಡು ಸ್ಮೂತ್ ಬೋಡಿತ್ತಂದ ಒಂದು 2-3 ನಿಮಿಷ ಸಾಯಿಸೋದು ಎಟ್ಟಿದ್ದ ಕೊಂಚ 4 ನಿಮಿಷ 5 ನಿಮಿಷ ಯಾವ ಜಾಸ್ತಿ ಬಂಡ ಎಟ್ಟು ಚೂರು ಮಲ್ಲ ಎತ್ತು ನಾನು ಎಟ್ಟು ಮಿಕ್ಸ್ ಉಂಟು ಎಸ್ ಇತ್ತೆ ಬಲೆ ತವ ಬೆಚ್ಚ ಬೊಕ್ಕ ಪ್ಯೂರ್ ಕೋಕೋನಟ್ ಉಂಟು ಅವು ಥರ ಒಂದು ಪೇರು ಕುದಿದ್ರು ಸಾರದಲ್ಲಿ ಕಮೆಂಟ್ ಕಮ್ಮಿ 10 ನಿಮಿಷ ಒಂದು ಹಾಕೊಂಡು ಆರಾಮ್ ಹಾಕೊಂಡು ಮುಂತೋಲಿ ಎಟ್ಟಿ ಒಂದು ಜಾಸ್ತಿ ಉಂಟು ಟೈಟ್ ತಿಕ್ ಗ್ರೇವಿ ಉಂಟು ಅದು ಮುಂತೋಲಿ ಅಮ್ಮಿ ಕೊಕೊನಟ್ದ ಪೇರು ಖಾರದ ಪೇರು ತವ ಬೆಚ್ಚಂಡು ನೆಕ್ಕಿತ್ತೆ ಪ್ಯೂರು ಖಾರದ ಎಣ್ಣೆ ಬಾಡ್ಗ ಎಟ್ಟಿ ಪಡಗ ಎಟ್ಟಿ ಜಾಸ್ತಿ ಇದ್ದು ಒಂದು 3-4 ನಿಮಿಷ ಕುಕ್ ಮಾಡ್ತೀನಿ ಅಂಡು ಒಣ ಫ್ರೈ ಪಾಡ್ನಾಗ ನಾಡ್ದು ಕುಕ್ ಅದು ಉಪ್ಕೊಂಡು ಎಟ್ಟು ಜಾಸ್ತಿ ಕುಕ್ ಮಾಡ್ತಂಡ ರಬ್ಬರ್ ಲಾಕ್ ಹಾಕೊಂಡು ಲೈಟ್ ಕುಕ್ ಮಾಡ್ತಾನೆ ಎಡ್ಡೆ ಎಟ್ಟಿ
ಸೊ ಮಲ್ಲ ಎಟ್ಟೆಣ್ಣೆ ಒಂಜಿ 3-4 ನಿಮಿಷ ಕಿಂಜ ಎಟ್ಟೆಣ್ಣೆ 2 ನಿಮಿಷ ಪಟ್ಟ ಕುಕ್ಕ ಹಾಕೊಂಡು ಎಟ್ಟಿ ಜಾಸ್ತಿ ಕುಕ್ಕಂದ ಟೇಸ್ಟ್ ಲೋಪುಂಡು ತಿಂಡ ರೆಡ್ಡಿ ಹಾಕಿ ಅದು ಸಣ್ಣ ಮೂರು ಎಟ್ಟಿ ಕುಕ್ಕೊಂಬತ್ತುಂಡು ಐತೆ ಮುಂಚಿ ಪಾಡ್ಗ ಮುಂಚಿನ ಸಣ್ಣ ಕಟ್ಕೊಂಡು ಇಂಚಿ ಮುಂಚಿ ಪಾಡಿತ್ತೆ ನೆಕ್ಸ್ಟ್ಗೆ ತಾರದ ಪೇರು ನಾವು ಏನ ಪೊಡಿ ರೀ ಮೀನು ಪೊಡಿ ಪರ್ಪ ಇದು ಹಾಕೊಂಡು ಮುಟ್ಟೊಚ್ಚಿ ಅಬ್ಲು ಕೈಕ್ ಬರು ಇತ್ತೆ ತಾರದ ಪೇರು ನಿಗಲ ಗ್ರೇವಿ ಜಾಸ್ತಿ ಕೊಡ್ತೀನಿ ಜಾಸ್ತಿ ಕೊಡಲಿ ಯಾವುದೇ ಯಾವ ನಮ್ಮ ಕೀತೆ ಯಾವ ಮತ್ತೆ ಪೆಪ್ಪರ್ ಪುಡಿ ಬಣ್ಣ ಟಿಫಿನ್ ಮುಟ್ಟೊಚ್ಚಿ ಬಬ್ಲು ಪೆಪ್ಪರ್ ಪಾಡ್ದು ನಾನು ಬೇರೆ ದಿನ ಬೇಯ್ದು ಆತುಂಡು ಒಂಜಿ ಕೊದಿ ಬತ್ತಿನ ಉಂಟ ಬೇರೆ ದಿನ ಲಾಸ್ಟಿಗೆ ಗಾರ್ನಿಷಿಗೆ ಅಂತೆ ಕೊರಿಯಂಡರ್ ಲೀವ್ಸ್ ಮುಗಿದು ತೋಲಿ ಉಪ್ಪು ಚಕ್ ಉಪ್ಪು ಚಕ್ ಅಂತ ನಾನು ಯಾವತ್ತದ ಬೇರೆ ಜಾಸ್ತಿ ನೀರು ಬರ್ತದೆ ನೀರು ಬೋಚ ಹೋಯ್ತವ್ರ ನೀರು ಬಿಡ್ಪುಣ ಜಾನ್ಸ ತೂಕ ಗೊತ್ತಾಗ್ಬಿಡ ಗಟ್ಟಿ ಉಪ್ಪು ಚಕ್ ಬರುತ್ತೆ ಬುಕ್ಕ ಅವರ ಕೊದ್ದಿಯಾಡು ಕೊದಿ ಬರಡು ಅವರ ಕೊದಿ ಬರಾಡು ಪ್ರಾನ್ಸ್ ಜ್ಯೂಸಿ ಪ್ರಾನ್ಸ್ ಕೊಕೊನಟ್ ಕರಿ ಏಟಿನ್ ಪರ ಇರೆಗ್ಲ ಬೋಡ ಇರೆಗ್ಲ ಬೋಡ ಇರೆ ಬೋಡ ಲಾಯಕ್ ಮಂದಿ ಎತ್ತಿದೆ ಬುಳ್ಬುಂದುಡ ನಿದ್ರೆ ಅಂತ ಬಿಡುತ್ತೆ ಲಾಯಕಿಡು ಐ ಆಲ್ಮೋಸ್ಟ್ ಕಡಿಯಾಂಡು ಇತ್ತನೆಕ್ಕೆ ಗಾರ್ನಿಷಿಗೆ ಕೊರಿಯಂಡರ್ ಲೀವ್ಸ್ ಪ್ರಾನ್ಸ್ ಕೊಕೊನಟ್ ಕರಿ ಜ್ಯೂಸಿ ಪ್ರಾನ್ಸ್ ಕೊಕೊನಟ್ ಕರಿ ರೆಡಿ ಅಂತದೆ ಮಂಚ ಟೆಕ್ಸ್ಚರ್ ಅದೇ ನಿಕಲ್ಲೊಂದು ಇಲ್ಲ ಟ್ರೈ ಮಾಡ್ಕೊಳ್ಳಿ ಆರಾಮ್ ಹಾಕಿ ಕೈ ಎಟ್ಟಿ ಹಿಂಗಂತ ನಾನು ರೆಡಿ ಏಲೇನು ಟೇಸ್ಟ್ ತೂಕ ಪಾರ್ಬೈದು ರೆಡಿ ಅನ್ನಗ ಬೆಚ್ಚ ಬೆಚ್ಚ ಉಂಟು ಗ್ರೇವಿ ಹಾಂ ಉಪ್ಪು ಸರಿ ಉಂಟಾ ಅದನ್ನ ಯಾಲ ಉಂಪೆ ಗಟ್ಟಿ ಹಾಕೋದು ಒಂದು ಗಟ್ಟಿ ಹಾಕೋದು ಓ ಎಟ್ಟಿ ಯಾವ ಯಾಕೆ ಜಾಸ್ತಿ ಬೇಯ್ಪತ್ತಿಸಿ ಎಟ್ಟು ಆತೆ ಬೀಳು ಮಧ್ಯಾಹ್ನದ ಒಣಸ ಕರೆಕ್ಟ್ ಟೈಮ್ ನಮ್ಮ ಖಜಿಬಾದ ಮುಲ್ತುವಲಿ ಎಟ್ಟಿದ ಕೊಕೊನಟ್ ಪ್ರಾನ್ಸ್ ಕರಿ ಅಂಚೆನೆ ಬೂತಾಯಿ ಪುಳಿ ಮುಂಚಿ ಸೊ ರೆಡ್ ಎತ್ತಲ ಕಾಂಬಿನೇಷನ್ ಕೆಂಚೊಂಡು ಸೊ ಸುರುಗುತ್ತೆ ಅಂತ ಎಟ್ಟಿದ ಗ್ರೇವಿ ಬೇಕಾ ನಮ್ಮ ಬಾಯ್ಲ್ಡ್ ರೈಸ್ ನೆಕ್ ವೈಟ್ ರೈಸ್ ಲೈಟ್ ಹಾಕೊಂಡು ಇದನ್ನ ನೆಕ್ಲಿಗೆ ಸ್ಟೀಮ್ ರೈಸ್ ಲೈಟ್ ಹಾಕೊಂಡು ಬೆಚ್ಚೊಂಡು ಕೋಬಿಲಕ್ಕ ಮಾರೆ ಮಧ್ಯಾಹ್ನ ದೊಂಬುಗು ಸುಲಂದೆ ಉಪ್ಪು ಆ ಕೊಕೊನಟ್ದ ಜ್ಯೂಸಿ ಫ್ಲೇವರ್ ಪಡು ಎಡ್ಡೆ ಮುಂಚಿದ ಫ್ಲೇವರ್ ಕರೆಕ್ಟ್ ಹಾಕೊಂಡುಂಡು ಮತ್ತು ಬೂತಾಯಿ ದೊಕ್ಕ ಬೂತಾಯಿ ಮೀನು ಫ್ರೆಶ್ ಬರುತ್ತೆ ಅವೇ ಕಿರಿಕಿರಿ ಬೂತಾಯಿ ಫ್ರೆಶ್ ಉಂಡ ಆ್ಯಕ್ಚುಲಿ ಬೂತಾಯ್ದ ನಿಗಳಿಗೆ ಎಲ್ಲಗೆ ನಿಗಲಿ ಮಧ್ಯಾಹ್ನ ಗೊತ್ತುಪ್ಪು ಬೂತಾಯಿ ಗಸಿ ಉಪ್ಪಡು ಪುಳಿಮಿಂಚು ಉಪ್ಪಡು ಕವು ಮತ ಇನಿ ಮಲ್ತಿನ ಸಾರು ಯಾರೆಲ್ಲ ಮುಟ್ಟುಜೂರಿ ಯಾಲಂಚನೆ ಟೇಸ್ಟ್ ಕೊಡೋನಿ ಜಿನ್ನ ಮನದನಿ ಕಾಂಡೆ ದೋಸೆಗೆ ಜಿನ್ನ ಮನದನಿ ಒಣಸಿಗೆ ಲೆಟ್ಟೆ ಹಾಕೊಂಡು ದೇ ನೆಕ್ಸ್ಟ್ ಲಾಗ್ ಪಟಪಟ ಉಂಪೆ ಅಡ್ಬೋದಿಕ್ವೆ ಎಸ್ ಭಾರಿ ಶೋಕದ ಮಧ್ಯಾಹ್ನ ಒಣ ಸಾಂಡು ಸೊ ದೊಂಬು ಇಂಚ ಉಂಡು ಬಂಡ ಇಲ್ಲದಲ್ಲಿ ಕುಲ್ಡ ಒಂದು ಇದೇ ಬತ್ತಲ್ಲ ಅಂಚಿನ ಕಾಡಂಚೊಂದು ಮೋನೆ ಪೂರ ನಮ್ಮ ಮೋಸ್ಟ್ಲಿ ಇದು ರೆಡಿ ಒಂಬತ್ತುಂಡು ತೂಕ
ಪಂಡ ಅದು ಪಾರ್ಸಲ್ ತಿಗಿಜಿಂಕ್ ಆ್ಯಕ್ಚುಲಿ ಬ್ಯಾಕ್ ಬಂಪರ್ ಬೊಕ್ಕ ಸ್ನಾರ್ಕಲ್ ಫಿಟ್ಟಿಂಗ್ ಬರುತ್ತಂಡು ಸೊ ಮಸ್ತ್ ಬೇಲೆ ಎತ್ತಿನೇಟ್ ಓಲ ಬೇಲೆ ಆಜಿತು ಜೋಡು ಕಿನಿಂಜ ಏನು ಮತ್ತು ಕಿನಿಂಜ ಬೇಲೆ ಒಬ್ಬರು ಮಲ್ದಿರು ಪಂಡತ್ತೆ ಲಾಂಗ್ ಪೋರೆಂಡು ಒಂಜಿ 4-5 ದಿನತ ಒಂಜಿ ವಾರ ಮೋಸ್ಟ್ಲಿ ಒಂಜಿ ವಾರ ಲಾಂಗ್ ಪೋಂದಿಲ್ಲ ಪೂನೆಗೆ ಸೊ ತೂಕ ಆಯ್ಕೊಂದು ಗಾಡಿ ಪರ್ಫೆಕ್ಟ್ ಆಯ್ತು ಕಿರಿಗಿರಿಜ್ಜಿ ಸೊ ಹಿಂಗಿಂದ ದಾದ ಬಂಪರ್ ಏನು ಪೋದಿತ್ತು ನಾವೇ ಅಡಿಗೆ ಸೆಟ್ ಮಾಡಿ ಕೊಡಿರಿ ಶರತನ್ನೇ ಸರಿ ಮಸ್ತ್ ಥ್ಯಾಂಕ್ಸ್ ಮತ್ತೆ ಒಂದೊಂದ್ಸಲ ಸೂಪರ್ ನೀವು ಟ್ರೈ ಮಾಡ್ಪ್ಲೆ ಸಿಂಪಲ್ ರೆಸಿಪಿ ನಿಗಲೇ ದಾಲ ಬುಡ್ಚೇಕ್ ಎಟ್ಟಿ ಮಂಜೋಲು ಉಪ್ಪು ಬೊಕ್ಕ ಕಿಂಗ್ ಸಣ್ಣ 3 ದಿನ ಮುಂಚಿ ಕಾಯಿ ಮುಂಚಿ ಬೊಕ್ಕ ಪೆಪ್ಪರ್ ಆತೆ ಬೊಕ್ಕ ದಾಲ ಬುಡ್ಚಿ ಬೊಕ್ಕ ತಾರದೆ ಪೇರು ಆತೆ ಮತ್ತೆ ನೆತ್ತಲ ಅಂತ ಬೇಲುಂಡು ನೆತ್ತ ಬಣ್ಣ ಎಂಕಲು ನೆತ್ತ ಸ್ಪೇಸಸ್ ಬರ್ದಿತ್ತ ಸೊ ಅದನ್ನು ಮಾಲೊಂದು ಪಂಡ ನೀವು ನಾರ್ತ್ ಈಸ್ಟ್ ಟ್ರಿಪ್ ಪೋರ್ ಫುಲ್ ಇಂಚ ಹೋಗ್ತಾನೆ ಹೋಬ್ಲ ಹೋಗ್ತಾ ಆ್ಯಕ್ಚುಲಿ ಆಪಕ್ಕೆ ಸ್ಪೇಸ್ ಇರ್ತೀವಿ ಸ್ಟಾಕ್ಸ್ ಇರ್ತೀನಿ ಸೊ ಜಿಮ್ನಿಂದ ಒಂಜಿ ಕಂಪ್ಲೇಂಟ್ ಏನು ಮಂಡ ಮಸ್ತ್ ಹೋಬ್ಲ ಹಾಕೊಂಡೊಂದು ಸೊ ನೆಕ್ಕಿತ್ತ ಮೇನ್ ಸೊಲ್ಯೂಷನ್ ಏನು ಮಂಡ ಇದು ಕೆಂಚ ನಮ್ಮ ಲಿಫ್ಟ್ ಕಿಟ್ ಪಾಡ್ತೇನೆ ನೆಕ್ಕಲ ಬೋರ್ಡು ಇತ್ತೆ ಬುಡ್ಚಿ ಬಂದಿಲ್ಲ ಅದೇ ಬುಡ್ನೆಲ್ಲ ಬಂದು ಉಪ್ಪುಂಡು ಎಂಕ ಬಗ್ಗೆ ಮೈದ ಪಂಡ ಮಾತ್ರ ಒಂದು ಬುಡ್ರೆ ಹಾಪಿನಿ ಫಸ್ಟ್ ಟೈಮ್ ಬುಡ್ನಗಳು ಒಂದು ಪೋಡಿ ಬುಡ್ರಿಗೆ ಉಲ್ಲ ಕುಳ್ಳೆ ಬೋಡು ಇಂಚ ಶೇಕ್ ಮಾಡ್ದು ಬುಡ್ನಲ್ಲ ಅದೇ ಶೇಕ್ ಒಂದು ಉಪ್ಪನಲ್ಲಿ ಆತು ಅದಾಗ ಗೊತ್ತು ಶಾಕ್ಸ್ ಪೋತ ಗೊತ್ತುಜ್ಜಿ ತೂಕ ಸದ್ಯಕ್ಕೆ ನಮಗಿತ್ತೆ ಇದು ಬೇರೆ ಬರ್ತೀನಿ ಕೌಂದಿನ ಕೂಡ ಅಲ್ಪ ದೀಪನ್ ಇಂಚ ತೂಕ ಸೊ ಅಲ್ಲಿ ನಮ್ಮ ಜುಮ್ನಿ ಒಂದೊಂಜಿ ಶಾರ್ಟ್ ಲಾಗ್ ಆತೆ ಜಾಸ್ತಿ ನೆಟ್ ಜಸ್ಟ್ ಒಂಜಿ ಕಿಂಜ ರೆಸಿಪಿ ಆಯ್ತೆ ನೀವು ಟ್ರೈ ಮಾಡ್ಕೊಳ್ಳಿ ಇಲ್ಲ ಒಂದು ಲಾಗ್ ಮೂಲ ನೆಕ್ಸ್ಟ್ ಬರ್ತೀನಿ ಅಂದರೆ ಬಟ್ಟೆ ಸಿ ಆ್ಯಂಡ್ ಸ್ಟೇ ಸೇಫ್